മുപ്പത്താജിനിത്ത ബ്ലഡ് ഡൊണേഷൻ ലാസ്റ്റ് 10 years നോക്കുന്നില്ല ഫ്ലൈറ്റ് ക്യാൻസൽ ആണ്ട് ഗോൾഡ് റിപ്പയർ 30,000 ಲಾಸ್ ಆಗ್ತಿದೆ ಎನ್ನ ಮೊಬೈಲ್ ಫೋನ್ ಫುಲ್ ಎನ್ನ ಬಂಗಲ ಮಸ್ತ್ ಉಂಟು ಬಟ್ ಎರಡೆಲ್ಲ ಪಂಪು ಇದಾಗಿ ನಮ್ಮ ಏಪಲ ಕುಡ್ಲಾಡು ಕಾಮಿಡಿ ಮಾತ್ರ ಅದ ಬಲಿಪುರ ಹಾಯ್ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ವ್ಲಾಗ್ಸ್ ಕೂಡ್ಲ ಇಂಥ ವ್ಲಾಗ್ ಸ್ಪೆಷಲ್ ಪಂಡ ಬ್ಲಡ್ ಡೊನೇಷನ್ ಕ್ಯಾಂಪ್ ಉಂಡು ಮೂಲೆ ಊರ್ದ ಹಿಂದುವೇಸಿನ ಸೊ ಎವ್ರಿ ಇಯರ್ಲ ಅಲ್ಪ ಬ್ಲಡ್ ಕೊರ್ಪೆ ಆ್ಯಂಡ್ ಇಯರ್ಲಿ ಆ್ಯಕ್ಚುಲಿ 4 times ಬ್ಲಡ್ ಕೊರ್ಪೆ ಐದಲ್ಲ ಕೊರ್ನೆಡ್ದಲ್ಲ ಲಾಸ್ ತಿಜ್ಜಿ ಇವನ್ ಹೆಲ್ತ್ಗೆಲ್ಲ ಮಸ್ತ್ ಬೆನಿಫಿಟ್ ಉಂಡು ಸೊ ಇನಿ ಫಸ್ಟ್ಗೆ ಬ್ಲಡ್ ಡೊನೇಷನ್ ಕ್ಯಾಂಪ್ ತಡೆ ಉಂಡು ಕಲ್ಪರ್ದು ಸಂಡೇ ಮಾರ್ಕೆಟ್ ರೌಂಡ್ಸ್ ಬರೋದು ಈವನ್ ಪಿಂಕಿಗೆಲ್ಲ ನೋಸ್ ರಿಂಗ್ పోతుడు ಬೊಕ್ಕ ಈವನ್ ಶ್ರೀಯಾಗಿ ಡ್ರೆಸ್ ಮಾತ್ರ ಬತ್ತೊಂಬರು ಅದು ಉಪ್ಪುನು ರಡ್ ಯೂನಿಫಾರ್ಮ್ ಸೊ ನಾನೊಂಜಿ ರಡ್ ಕನ್ವರ್ಡ್ ಮರಿಯಲ್ಲ ಡ್ರೆಸ್ ನೋಡಿದ್ವಿ ಸೊ ತೂಕ ಫಸ್ಟ್ ಟೈಮ್ ಬ್ಲಡ್ ಡೊನೇಷನ್ ಕ್ಯಾಂಪ್ ದಾಡೆ ಬೊಕ್ಕ ಅಲ್ಪಡ್ದು ತೂಕ ದಾದ ಪ್ಲಾನಿಂಗ್ ಉಂಡು ದಾತ ಅಂತ ಬ್ಲಡ್ ಡೊನೇಷನ್ ಕ್ಯಾಂಪ್ ದಾಡೆ ರೀಚ್ ಆದ್ ಮತ್ತೆ ತೂಕ ಮುಳು ಜನಲ ಕಮ್ಮಿ ಇರುತ್ತೆ ನಮ್ಮ ಹಿಂದಿ ವ್ಯವಸ್ಥೆಯಿಂದ ತೂಕ ಎದುರ್ಬೋಕ ಹಲೋ ನಂಬರ್ ಬನ್ನಿ ಸೊ ಐತೆ ಬ್ಲಡ್ ಡೊನೇಷನ್ ಮಲ್ತು ಬತ್ತೆ ಎಲ್ಲೇ ಬ್ಯಾಂಡೇಡ್ ಮಾಡಿದ್ವಿ ಇನ್ನೇನು 36 ಬ್ಲಡ್ ಡೊನೇಷನ್ ಲಾಸ್ಟ್ 10 years ಮಲ್ತೊಂದಿಲ್ಲ ಸೊ ಹೆಲ್ತ್ ಅದಿತ್ತಿನ ಫುಲ್ ಏರ್ಲ ಬ್ಲಡ್ ಡೊನೇಷನ್ ಮಲ್ಪಲಿ ಕೆಲವರಿಗೆ ಒಂಥರ ಪೋಡಿಗೆ ಹೋಗ್ಕೊಂಡು ಒಂದು ದಹೆ ಪೋಡಿಯವ್ರಿಗೆ ಗೊತ್ತಿಸಿ ಸೊ ಏನು ಪಣ ಲಾಸ್ಟ್ ಟೈಮ್ ಚೆನ್ನಾಗಿಡುತ್ತೆ ಫಸ್ಟ್ ಬ್ಲಡ್ ಡೊನೇಷನ್ ಮಲ್ತಿನಾಗ ತೂಕ ಅವರ ಕೊರ್ತ ಒಂದು 5 ಬುಕ್ಕ ಎವ್ರಿ 3 or 4 monthsಗೆ ಡೊನೇಟ್ ಮಲ್ತೊಂದಿಲ್ಲ ಕೆಲವು ಎಮರ್ಜೆನ್ಸಿ ಉಪ್ಪನಾಗೆಲ್ಲ ಕಾಲ್ ಬರ್ಕೊಡು ಬಟ್ ಹೊರ ಕಂಟಿನ್ಯೂ ಕೊಡ್ತಿದ್ದ ನೆಕ್ಸ್ಟ್ ಕೊಟ್ಟರೆ ಆಗ್ಬೋದ ಸೊ ಅಂಚನೆ ಇತ್ತೆ ಒಂದು ಸರ್ಟಿಫಿಕೇಟ್ಲ ಕೊಡ್ತೇವೆ ಒಂದು ಸರ್ಟಿಫಿಕೇಟ್ಲ ಕೊರಿಯರು ಲಾಸ್ಟ್ ಟೈಮ್ ಇತ್ತಜಿ ಲಾಸ್ಟ್ ಟೈಮ್ ಐ ಪಕ್ಕ ಇತ್ತೆ ಮುಲ್ಪ ಇಯರ್ಲಿ ಒನ್ಸ್ ಮಲ್ಪೇರು ಹಿಂದಿ ವ್ಯವಸ್ಥೆ ತಗೊಳ್ಳು ಸೊ ಇದು ಎನ್ನ ಮೂಜಿನೇತ ಈ ಪಣ ಒಂಜಿ ಎರಡು ಸೊ ಏರ್ ಮತ್ತನಲ್ಲ ಬ್ಲಡ್ ಡೊನೇಷನ್ ಮಲ್ತಿಜಾರು ಮಲ್ಪ್ಲೆ ಹೆಲ್ತಿ ಆದಿತ್ತಿನ ಮಲ್ಪ್ಲೆ ಐಡ್ದಾಲ ಲಾಸ್ ಈವನ್ ಹೆಲ್ತ್ಗೆ ಮಸ್ತ್ ಐಟ್ ಬೆನಿಫಿಟ್ಸ್ ಉಂಡು ನಾನು ಇತ್ತ ಮುಲ್ಪಡ್ದು ಟೆಂಪಲ್ ಪೋಪಿನ ಐಡಿಯಾ ಉಂಡು ಗೊತ್ತು ಜಿದಾದ ಹಾಕೊಂಡು ಸೊ ತೂಕ ಬಿದ್ದಾడు ಒಂಚೂರು ರೆಸ್ಟ್ ಎಪ್ಪೆ ಕೊಡೆ ನಿದ್ರಲ್ಲೇ ಇಜ್ಜೆ ರಾತ್ರಿ ಬಂದಾಗ ಲೇಟ್ ಆಗ್ತದೆ ಒಂಚೂರು ಜೆಬ್ತದೆ ಬೊಕ್ಕದು ಬೋಡು ಅಂಡ ಟೆಂಪಲ್ ಪೋಯ 2 ಬೊಕ್ಕ ಮಾರ್ಕೆಟ್ ಪೋಯ 2 ಸೊ ಇತ್ತೆ ವಿಡಿಯೋ ಮಲ್ತದಪ್ಪನು ಪಪ್ಪನ ಮೊಬೈಲ್ ಎನ್ನ ಮೊಬೈಲ್ ಪೋಂಡು ಫುಲ್ ಹ್ಯಾಂಗ್ ಆವೊಂದುಂಡು ದಾಲ ಮಲ್ಪೆರ ಆವೊಂದಿಜ್ಜಿ ಸದ್ಯಕ್ಕೆ ದಾಲ ಮೊಬೈಲ್ ಎಪ್ಪನ ಪ್ಲ್ಯಾನ್ ಇಜ್ಜಿ ಮುರಣಿ ಮಾತ್ರ EMI ಇದು ಪಿಂಕ್ ಮೊಬೈಲ್ ತಗೋರಿ ಸೊ ತೂಕ ಈ ವಿಡಿಯೋ ಎಪ್ಪ ಅಪ್ಲೋಡ್ ಮಾಡ್ತಾರೆ ಅಪ್ಪನ ಗೊತ್ತು ಜನ ಮೊಬೈಲ್ದೆಲ್ಲ ಕರೆಕ್ಟಾನ ಅಪ್ಲೋಡ್ ಮಾಡ್ತಾರೆ ಏನಾಯ್ತು ಬೇಕಾದ್ರೆ ಬೊಕ್ಕ ನನ್ನದ ಇನ್ನಿತ ಸ್ಪೆಷಲ್ ದಾದ ಪಂಡ ಪ್ರೀತು ಬ್ಯಾಂಗ್ಳೂರ್ ಒಂದು ರೆಸ್ಟೋರೆಂಟ್ ಓಪನ್ ಮಾಡ್ತಾರೆ ಇಡೀ ಫ್ಯಾಮಿಲಿ ಎತ್ತಿತ್ತೆ ಬರ್ರೆ ಬಟ್ ಅರ್ಜೆಂಟ್ ಆಯ್ನಕ ಹತ್ರ ಎರೆಗ್ಲ ಪೋಯರ್ ಆಯ್ಜಿ ಸೊ ಕಂಗ್ರಾಟ್ಸ್ ಪ್ರೀತು ಬೊಕ್ಕದ ಪಂಡ ಆಯ್ತಾ ವಿಡಿಯೋ ಆಲ್ರೆಡಿ ಇತ್ತೆ ಬ್ಯಾಂಗ್ಳೂರ್ದು ಭವ್ಯಲ ದೀಕ್ಷೆಲ್ಲ ಹೋಗ್ತಾರೆ ಅಕ್ಲು ವಿಡಿಯೋ ಪಾಡ್ದಿರ್ತಾರೆ ಸೊ ನೆಕ್ಸ್ಟ್ ಕ್ಲಿಪ್ ಬಿಡಕ್ಲನ ವಿಡಿಯೋ ಪಾಡೋದಿಲ್ಲ ಸೊ ಏರ್ ಮತ್ತೆ ಬ್ಯಾಂಗ್ಳೂರ್ ಉಳ್ಳೇ ಸಬ್ಸ್ಕ್ರೈಬರ್ಸ್ ಜಸ್ಟ್ ವರ ತೂಲೆ ಟ್ರೈ ಮಲ್ಪ್ಲೆ ನಮ್ಮ ಕುಡ್ಲದ ಫುಡ್ ನಿಕ್ಲೆ ಬ್ಯಾಂಗ್ಳೂರ್ ತಿಕ್ಕೊಂದುಂಡು ಆಚಾರ್ಯ ಕಾಲ ಉಂಡುಪ್ಪನು ಏನ ನಂಬರ್ಸ್ ಬೊಕ್ಕ ಇವನ್ ಅಡ್ರೆಸ್ಲ ಪಾಡೊಂದುಪ್ಪೆ ಸೊ ಹೊರಬೋದು ಜಸ್ಟ್ ಟ್ರೈ ಮಲ್ತುಲೆ ಇವನ್ ಡ್ರೀಮ್ ವ್ಲಾಗ್ಸ್ ಕೊಡ್ಲ ಪನ್ಲೆ ನಿಕ್ಲೆ ಒಂಚೂರು ಡಿಸ್ಕೌಂಟ್ ಕೊರ್ವೆ ಮಲ್ಲದಲ್ಲ ಡಿಸ್ಕೌಂಟ್ ಕೊರೆ ಪಂಡ ಆಲ್ರೆಡಿ ಪ್ರೈಸ್ಲ ಮಸ್ತ್ ಕಮ್ಮಿ ದೀತೆ ನಮ್ಮ ಉಳ್ದಾಕ್ಲೆಗ ಹತ್ರ ಸೊ ಹೊರ ಜಸ್ಟ್ ವಿಸಿಟ್ ಮಲ್ಪ್ಲೆ ಅಡ್ರೆಸ್ ಬೊಕ್ಕ ಇವನ್ ನಂಬರ್ಸ್ ಹಾಕ್ಲಿನ ಪಾಡೊಂದುಪ್ಪೆ ತೂಲೆ ಚೆಕ್ ಮಲ್ಪ್ಲೆ
ಇನ್ನು ಬ್ಲಡ್ ಡೊನೇಷನ್ ಆಂಡ್ ಮಧ್ಯಾಹ್ನ ಒನಸ್ಲಾಂಡ್ ಇತ್ತ ನನ್ನ ಮಧ್ಯಾಹ್ನ ಪಿದ ಟ್ರಿಪ್ಪನು ಕೊರಗಜ್ಜನ ಕಟ್ಟೆ പോകുന്നിಲ್ಲ ಮಮ್ಮಿನೆಲ್ಲ ಪಪ್ಪನಲ್ಲ ನಮ್ಮ ಪರಕ್ಕೆ ಪೆಂಡಿಂಗ್ ಉಂಡಿಗೆ ಸೊ ನಮ್ಮ ಪೋಂದು ಪುನಃ ಆದಿಗೆ ಲೋಗಟಿಗಳು ಎರಡು ಪುಚ್ಚದ ಉಪ್ಪಾರು ಒಂದು ಐಶುಲ ಮಜ್ಜಿಲ ಸೊ ಇತ್ತಾಯ್ತು ಒರಿದಿನಿ ಮಜ್ಜಿ ಮಾತ್ರ ಐಶುನು ನಾಯಿ ಕೊಣತುಂಡು ದಾಪಣ ಮುಲ್ಪ ನಾಯಿದ ಭಯಂಕರ ಉಪದ್ರ ಉಂಡು ಅವು ಇವನ್ ನಾಯಿಗೆ ಪೋಡಿಯಲ್ ನೆಜ್ಜಿ ಮಣಿ ನಾಯಿದ ಕೈತಲ್ಲಿ ಬೋತುಂಡು ನಾಯಿ ಪತಂಗ್ ಬೋತುಂಡು ಅಂದ ರಾತ್ರಿ ಸೊ ಆ ನಾಯಿ ನನ್ನ ತಿಕ್ಕಣ ಸ್ವಂತ ಕೊಲಿಪೆ ಆಯ್ತಾ ಸೊ ಈಗ ಮಧ್ಯಾಹ್ನದ ಟೈಮ್ ಮಧ್ಯಾಹ್ನ ಪಣ ಈವ್ನಿಂಗ್ ಅವನು ಬರ್ತಾನೆ ಮುಲ್ಪಡ್ದಿತ್ತೆ ಕುತ್ತಾರು ಪಿದಾಡೋದಿಲ್ಲ ಅಜ್ಜನ ಗಟ್ಟೆಗೆ ಫುಲ್ ಫ್ಯಾಮಿಲಿ ಅಲ್ಪಡ್ದು ಮಾರ್ಕೆಟ್ ಬರೋಂಡು ಅಮ್ಮಗೆ ಚಪ್ಪಲ್ ಅವಡು ಪಿಂಕ್ಗೆ ನೋಸ್ರಿಂಗ್ ಅವಡು ಅವ್ರು ಎತ್ತಂದ್ರುಂಡು ಬೊಕ್ಕ ಎನ್ನ ಮೊಬೈಲ್ ಡೆಡ್ ಪೋತುಂಡು ಸೊ ವಿಡಿಯೋ ಏಪ ಅಪ್ಲೋಡ್ ಮಲ್ಪೆಂದು ಗೊತ್ತುಜ್ಜಿ ಸೊ ಒಂಚೂರು ವೇಟಿಂಗ್ ಮಲ್ಪೆರ ತಿಕ್ಕು ಅನ್ನಿಕ್ಲೆಗೆ ಸೊ ಐತೆ ಕುತ್ತಾರು ರೀಚ್ ಒಂದು ಬತ್ತ ಅಜ್ಜನ ಕಟ್ಟೆಗೆ ಸೊ ಅಜ್ಜಗೆ ಬಾಜಲ್ ದೇವರುಂಡು ಪಪ್ಪ ಕಂಡ್ರೆ ಬರ್ತೀರಿ ಸೊ ಏನು ಅಲ್ತ ಟೆಂಪಲ್ದ ವ್ಲಾಗ್ ಮಲ್ಪುಜಿ ಟೆಂಪಲ್ದ ವೀಡಿಯೋದೆಲ್ಲ ಮಲ್ಪಿದ್ದೆ ಬಟ್ ಆಲ್ರೆಡಿ ಪಂತೇರು ಅಲ್ತ ವೀಡಿಯೋ ಮಲ್ಪೇರೆ ಬಲ್ಲಿ ಬಟ್ ಕೆಲವರು ಮಲ್ಪೇರು ಸೊ ಅಂಚಿನ ಎಂದು ರಿಸ್ಕ್ ಬೋಡ್ಚಿ ಸೊ ಮುಲ್ಪಟ್ಟು ನಾನು ಸೀದಾ ಮಾರ್ಕೆಟ್ ಬರೋಂಡು ಅಜ್ಜಾಗ ಪರಕೆ ದೀದು ಪರಕೆ ಬಾರ್ದು ಬೊಕ್ಕ ಮಾರ್ಕೆಟ್ ಶ್ರೀಯಾಗ ಡ್ರೆಸ್ ಆವಡು ಪಿಂಕು ನೋಸ್ ರಿಂಗ್ಲ ಆವಡು ಸೊ ಅಡೆ ಪೋಯ್ ಸೆನ್ ಬೊಕ್ಕ ವೀಡಿಯೋ ಕನೆಕ್ಟ್ ಮಲ್ಪ ಸೊ ಅಜ್ಜನ ಕಟ್ಟೆ ರಿಟರ್ನ್ ಪೋಂದಿಲ್ಲ ಫುಲ್ ಆಮೇಲೆ ವ್ಯೂಸ್ ಉಂಡು ಅಲ್ಪ ಹಾತ್ ಮಲ್ಲೆಟ್ ಪಾಡ್ದೇರು ಫೋಟೋ ತೆಪ್ಪೊಚ್ಚಿ ಉಲಾಯಿಡ್ ಪಿದೈಡ್ ಒಲ್ಲ ಫೋಟೋ ತೆಪ್ಪೊಚ್ಚಿ ಬಂದು ಬಟ್ ದಾದ ಫೋಟೋ ತೆಪ್ಪಿರಂದು ಗೊತ್ತಾಗ್ಬಿಡ್ಸಿ ಹೆಚ್ಚಿನ ನಮ್ಮನೆ ಫೋಟೋ ತೆಪ್ಪಿದೆ ಕೆಲವು ಇತ್ತೇರಿ ಪಿದೈ ನೆರೊಂದಿತ್ತೇರಿ ಸೊ ಇತ್ತೆ ಮಾರ್ಕೆಟ್ ರೋಡ್ ಹತ್ರ ಮಿಲಾಗ್ರೆಸ್ ಅಲ್ಪಲ್ಲ ಕಾಟನ್ ಪೀಪಲ್ ದಡೆ ಪೋಯ್ ತೂಕ ಸೊ ಈಗ ಎಲ್ಲೆಲ್ಲ ಲೆಗ್ಗಿಂಗ್ ಅಂತಂದ್ರೆ ಕಾಟನ್ ಪೀಪಲ್ ಬೈದ ಮಂಚ ಮಂಚ ಬ್ಯಾಕ್ ಡೌನ್ ಇದ್ದ ಅಮಲಾಪುರ ಮಲ್ಲ ಅಂಚಿನ ಮಲ ಮಲ್ಲ ಲಾಸ್ಟ್ ಟೈಮ್ ತೊಂದರೆ ಅಂಚಿನ ಥರ ಶ್ರೀಯಾಗ ನಾನು ಪ್ಯಾಂಟ್ ಆ್ಯಂಡ್ ನಾನತ್ತೆ ಮುಲ್ಪಡ್ದು ಸೀದಾ ರೆಡ್ ಪ್ಯಾಂಟ್ ರೆಡ್ ಶರ್ಟ್ ಮತ್ತು ಕಮ್ಮೆಟ್ ಇಟ್ಕೊಂಡು ಮತ್ತು ನಾನು ಮುಲ್ಪಡ್ದಿತ್ತು ಸೀದಾ ಮಂಗಲ ಜ್ಯುವೆಲ್ಲರ್ಸ್ ಪೈ ಮಾರ್ಕೆಟ್ ರೋಡು ಎಂಟ್ರೆ ಫುಲ್ ಜರ್ತದೇರು ಮೂಲು ಹೆಂಚ ಪೋಪಿನ ಗೊತ್ತಿಜಿ ಪೊಯ್ ವಿಲೈ ಇದು ಮಾರ್ಕೆಟ್ ರೋಡು ಹೆಂಚಿನ ಇಂಚೆ ಆತನು ಇಡಮಟ್ಟ ರೋಡು ಆತನು ಕಾಂಕ್ರೀಟ್ ರೋಡು ಎಂತ ಸ್ಟೋರ್ ಎಷ್ಟು ಸ್ಟ್ಯಾಂಡರ್ಡ್ ನಮ್ಮಳು ಬೆಲೆ ಬರೋದು ಪ್ಯಾನೆ ಸೊ ಇನಿ ಪಿರ ಮಂಗಳಗ್ ಎಲ್ಲ ಬಜೆಟೆಡ್ ಪೈ ಸಿಂಗಲ್ ಸ್ಟೋನ ಪೈ ಹಾಂ ಪೈ ಒಂಜಿ ಹೋಗ್ಲ ನಪ್ಪು ನಮಸ್ತೆ ಅಂಕಲ್ ಒಂದು ನೋಸ್ ರಿಂಗ್ ರೆಫರ್ ಜನ ನೋಸ್ ರಿಂಗ್ ಕೊಡ್ಲಾಗೆ ನಮಸ್ತೆ ಇಲ್ಲ ಅಜಯ್ ಅವರಿಲ್ಲ करले मारने लगे रोज शो कोण होते बघू अरे डोंट्या तो का मला या बोल पचोई पच सारी ಮತ್ತೆ ಡೈಲಿ ವೇರ್ ಗಂಟೆ ತೋಚಿ ಬರುತ್ತೆ ಮಂಗಳಕ್ಕೆ no parata no enggak tahu
ಅಮ್ಮ ಫೈನಲ್ ಮಾಡ್ತೀರಾ ಕಮೆಂಟ್ ಮನ್ ಪ್ಲೇಯರ್ ಇಂದ ಇಷ್ಟ ಬೇಗ ಕಮೆಂಟ್ ಬಂತು ಬರಲಿ ನಾವು ಅಪ್ಲೋಡ್ ಆದಾಗ ಬಂಗಾರ ಬರತ್ತ ಅದು ಫೋನ್ ಅಮ್ಮ ಕಾಂಡೆ ಫ್ಲೈಟ್ ಹಿಡ್ಬೋದು ಬಿದ್ದಾಡ್ತಿದ್ದಾರೆ ಫ್ಲೈಟ್ ಕ್ಯಾನ್ಸಲ್ ಆಂಡ್ ಗೋಲ್ಡ್ ಇರ್ತಾರೆ 30,000 ಲಾಸ್ ಆಗ್ತೀನಿ ಫ್ಲೈಟ್ ತಗಾಸ್ದ ಬಟನ್ ಏನತ್ತೆ ಅವು ಮೂಲು ಸ್ಟಿಚ್ ಮಾಡೋರು ಮಂಗಳ ಜ್ಯುವೆಲರ್ಸ್ ಉಪ್ಪು ಮಾರ್ಕೆಟ್ ರೋಡ್ ಆಪೋಸಿಟ್ ಟು ಎಂಪ್ಲಿ ಸ್ಟೋರ್ ಇತ್ತೆ ಎದುರು ಮತ್ತು ಮಾರ್ಕೆಟ್ ಮಧ್ಯೆ ಇದ್ದಾರೆ ಮತ್ತು ಅದು ಪಂಡ ಸರ್ವಿಸ್ ಎಡ್ಡು ಉಂಟು ಬೊಕ್ಕ ಪೋಸ್ಟ್ ಸೇಲ್ ಸರ್ವಿಸ್ ಮಸ್ತ್ ಎಡ್ಡೆಡು ಬರ್ತಾರೆ ಸೊ ಇವನ್ ಬೊಕ್ಕ ಮಸ್ತ್ ಡಿಸ್ಕೌಂಟ್ ಉಂಟು ಡಿಸ್ಕೌಂಟ್ ಬಂದ ಫಸ್ಟಿಗೆ ಜಾಸ್ತಿ ಬರ್ತದೆ ಕಮ್ಮಿ ಉಂಟು ಅನ್ಸೋದಲ್ಲ ಎಡ್ಡೆ ಡಿಸ್ಕೌಂಟ್ ಉಂಟು ಬೊಕ್ಕ ಮುಲ್ತ ಇವನ್ ಸ್ಟಾಫ್ ಅವಡು ಓನರ್ ಅವಡು ಮಸ್ತ್ ಎಡ್ಡೆಡು ಉಳ್ಳೇರು ಪಣ ಎಡ್ಡೆ ಸರ್ವಿಸ್ ಕೊಡೋದಿಲ್ಲ ಸೊ ಎಂಕುಲು ಎಡೆಗೆ ಬರ್ತಾ ಎರೆಗ್ಲ ಗೋಲ್ಡ್ ದೆಪ್ಪರಿತ್ತನ ಮೂಲ ರೆಫರ್ ಮಲ್ಪೊಲಿ ಡಿಸ್ಕೌಂಟ್ ಪೂರಿ ಮಕ್ಕಳು ಅಮ್ಮ ಕೇಂದ್ರ ಬ್ಯಾಗ್ ಕೇಂದ್ರ ರಂಜಿ मेरे धनी पाप है तेरे टांड कोरी है भी so इंकलो नेक्स्ट मंगल दिन सके तो मैंने मुट्टा तो पिदार उन्नला ना सीधा 66 अम्मा साइज ड्रेस ओला दिक्कु जी डबल एक्सएल इधर ही तो ले गया था इधर ही तो ले ले ऊपर आ गए अरे वो सी तुम कोची अड्डे साला कैसा तुम क्या ले तुम कोची बोले ಕೈ ಹೋಗಿ ಪಂಚು ಬೇನೆ ಉಂಟು ಕಾಣೆ ಬ್ಲಡ್ ಕೊಡ್ತೀನ ಮುಲ್ತಲ್ಲ ಶಾಪಿಂಗ್ ಆಂಡ್ ಶಾಪಿಂಗ್ ಮಮ್ಮಿ ಕಾಂಡೆ ಫ್ಲೈಟ್ ಒಪ್ಪಿನ ಐಡಿಯಾ ಹಿಡಿತಾರೆ ಫ್ಲೈಟ್ ಕ್ಯಾನ್ಸಲ್ ಆಂಡ್ ಸಹಿತ ಮಾತ ಮೂಲಕ ಖರ್ಚು ಮಲ್ತೀರಿ ನನ್ನ ಮುಲ್ಪಡ್ದಾದ್ಮೇಲೆ ಕಡೆ ಸ್ಪಾನ್ಸರ್ ಉಂಟು ಸೀದಾ ಹೈ ಒಂದು 66ಗೆ ಪೋಯಿ ಮಾರ್ಕೆಟ್ ರಿಟರ್ನ್ ಬತ್ತಿತ್ತೆ ನನ್ನ ಪೋಪಿನಿ ಓಡೆ 66 ಬರೋಣ ಮಸ್ತ್ ಟೈಮ್ ಆಗಿರ್ತಾನೆ ಪೈ 66 ವ್ಲಾಗ್ ಡೇರಕ್ಕೆ ಏನಿತ್ತೆ ರೆಸ್ಟೋರೆಂಟ್ ಓಲು ಉಪ್ಪುನದು ರೆಸ್ಟೋರೆಂಟ್ ಉಪ್ಪುನು ಮೂಲು ಎಜೆ ಹಾಸ್ಪಿಟಲ್ ಸ್ಟಾಪ್ ಫ್ಲೈಓವರ್ ಹೊಡೆದು ಈ ಸೈಡಿಗೆ ಬೈ ಈ ಅಮ್ಮನ 30,000 ರೂಪಾಯಿ ಫ್ಲೈಟೆಡ್ ಬ್ಯಾಂಗ್ಳೂರ್ ಬಾರಿ ಬಿದ್ದಿರ್ತೀರಿ ಬಾರಿ ಅರ್ಜೆಂಟೆಡ್ ಅಂಚಾದ ಐತ ಲೆಕ್ಕದ ಪಾರ್ಟಿ ಬೈಯಾಗ ಫುಲ್ ಸ್ಪಾನ್ಸರ್ ಕೊಂಚ ಕೆಪಿಟಲ್ ಎತ್ತೊಂಡೇರು ಗೆಜ್ಜೆ ಎತ್ತೊಂಡೇರು ಸೊ ಮುಂತ ವೀಡಿಯೋ ಎತ್ತಕೊಂಡ ಜಾಸ್ತಿ ಬ್ಲಾಗ್ ಮಾಡ್ಬೋದು ಜಸ್ಟ್ ಫುಡ್ ಐಟಮ್ಸ್ ಉಂಟು ಜಸ್ಟ್ ಫಾಸ್ಟ್ ಪಾಡುವ ಟೂಲೆ ಬೊಕ್ಕ ಆಲ್ರೆಡಿ ಮರಣಿ ಕೇದಿನಾರು ಬರ್ರೆತ್ತನ ಬರೋಲಿ ಇಡೇಗೆ ಅಡ್ರೆಸ್ಗೆ ಏನಿತ್ತಾರತ್ತೆ ಸಾವೆ ರೆಸ್ಟೋರೆಂಟ್ ಫುಡ್ ಮಸ್ತ್ ರೇಟ್ ಎಂಪನ್ಲೆಕ್ಕ ರೇಟ್ಲ ಮಸ್ತ್ ಕಮ್ಮಿ ಉಂಟು ಬೊಕ್ಕ ಕ್ವಾಲಿಟಿಲ ಎಡ್ಡೆ ಉಂಡು ಇವನ್ ಸರ್ವಿಸ್ ಕುಡ್ಲಾಡಿ ಇತ್ತು ಕೊಟ್ಟು ಪೋತೆ ಮುಂಚೆ ಸರ್ವಿಸ್ ಒಲ್ಲ ತಿಕ್ಕದಿಜಿ ಇಡೇ ಮುಟ್ಟಾಡು ಗೊತ್ತಿತ್ತೆ ಮಸ್ತ್ ಬೇತೆ ಬೇತೆ ಆದನತ ಸೊ ಮುಲ್ತ ಸರ್ವಿಸ್ ಎಡ್ಡೆ ಉಂಡು ಮೇನ್ ಸೊ ಮಟನ್ ಸೂಪ್ ಮಂಚು ಸೂಪ್ ಇದನ್ನು ಫಸ್ಟಿಗೆ ಸೆಕೆಂಡ್ ಡಿಶ್ ಮಸಾಲಾ ಪಾಪ ಸೂಪ್ ಇದೆ ನೆಕ್ಸ್ಟ್ ಬರ್ತೀನಿ ತವಾ ಫ್ರೈ ಆಯ್ತಾ ತವಾ ಫ್ರೈ ಎತ್ತಿ ಏಮಿಟೊಂದು ಕುಮ್ಟಾ ಚಿಕನ್ ಭಾರಿ ಶೋಕ ಹಾಕೊಂಡು ಮಾತ್ರ ಒಂದೆತ್ತ ಬಾಯಿಡ್ ನೀರು ಬರೋದು ಸೈಡ್ ಏನು ಶೇಡ್ ನಿಂತ ಬಟ್ ಟೊಮೆಟೊ ಸೈಡ್
ಎಟ್ಲ ಅಂತೀನಿ ಫುಲ್ ತೆಕ್ಕರೆ ಹಾಕೊಂಡು ವರ್ತ್ ಪ್ರೈಸ್ಲ. ಸೊ ಭಟ್ಕಲ್ ಬಿರಿಯಾನಿ 2 ಲೇಯರ್ ಅದೇ 2 ಲೇಯರ್ ಉಂಡು. ಮನುಷ್ಯನಲ್ಲಿ ಒಳ್ಳೆಯದು ಸಬ್ಸ್ಕ್ರೈಬರ್ ಅನ್ನ ಒಂಜಿ ಸ್ಟೇಟಸ್ ರೀಲ್ಸ್ ಅದು ಕೊಡು ಮೇ ಬಿ ಒಂಜಿ ಕುಡ್ಲದಾರ ತುಳು ಬಂತೇರು ಬಾರಿ ಎಡ್ಡೆ ಬಂತೇರು ಮಾತ್ರ ನಮ್ಮ ಬಂಗ ನನ್ನರಿಗೂ ತೋಚ್ಪಾರ ಬಲ್ಲಿಂದ ಅವಿಜನೆಲ್ಲ ಕರೆಕ್ಟ್ ಬಂತೇರು ಬಂಗ ಮಾತಾಡ್ಲಿಕ್ತಿನೇ ಅಲ್ಲ ಅವೇನು ನನ್ನರಿಗೂ ತೋಚ್ಬೋದು ಅಕ್ಲನ ಮಂಡ್ಯದ ಹೇಳಿ ಮಾಡ್ಕೊಡು. ಇವಾಗ ಎನ್ನ ಬಂಗಲ ಮಸ್ತ್ ಉಂಡು ಬಟ್ ಎರಡೆಲ್ಲ ಪನ್ಪುಜಿ ದಾಯಗ್ ನಮ್ಮ ಏಪಲ ಕುಡ್ಲಾಡು ಕಾಮಿಡಿ ಮಾತ್ರ ಅದ ಬಲಿಪುನು. ಸೊ ನಮ್ಮ ಏಪಲ ಕಾಮಿಡಿ ಒಪ್ಪಾಡು ಅಂಚ ಅದಪ್ಪನಾಗ ಇನ್ನಿತ ಬ್ಲಾಗ್ ನೀಟಾಗಿ ಎಂಡ್ ಮಾಡ್ತಂದ್ಲೆ ಮತ್ತು ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ. ಸಬ್ಸ್ಕ್ರೈಬ್ ಅಲ್ಲ ಅಂಚ ನಾ ಬೆಲ್ ಬಟನ್ನ ಪ್ರೆಸ್ ಮಲ್ಪ್ಲೆ ಬಕ್ಕ ಕಮೆಂಟ್ಲ ಮಲ್ಪ್ಲೆ ನೀವು ಕಮೆಂಟ್ ಮಲ್ತನ ಮಾತ್ರ ಹೆಂಗೆ ಗೊತ್ತಾಪಿನಿ ಅಂತ ಅದ ಮಲ್ತೊಂದಲ್ಲ ಅದೆಲ್ಲ ಐಟ್ ಚೇಂಜಸ್ ಆಗೋಣ. ಸೊ ಇನ್ನಿತ ವೀಡಿಯೋನ ಹೆಣ್ಣು ಮಲ್ತದಲ್ಲ ನೆಕ್ಸ್ಟ್ ವೀಡಿಯೋ ಟಿಕ್ಕ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಬೈ.